ಗೆಜ್ಜೆಗಿರಿ ನಂದನ ರಾಜೊಡು ದೇಯಿ ಉಲ್ಲಲು ಗೊಳ್ಳಿ ಗಿಂಜೆ ಅಮೃತ ತೀರ್ಥೊಡು ಜೀವ ಕೊರ್ಕೊಲು ಕುದುರು ಕುಂಟಲ ಅಡರಿ ಪಾಡಿಡು ದೇಯಿ ದಿಪ್ಪಾನ ಕೊಯ್ಲೆ ಉರ್ತುಂಡು ಮೈರೆ ನಲ್ತುಂಡು ಎಂಚಿ ಸೋದ್ಯಾನ ಶ್ರೀ ಗುರುನಾರಾಯಣ ಸ್ವಾಮಿನ ದತ್ತೋಡು ಕೋಟು ಚೆನ್ನೈರ್ನ ಮೂಲ ಸ್ಥಾನ ಗೆಜ್ಜಗಿರಿ ನಂದನ ಬೆತ್ತಲಿಗೆ ಉಲ್ಲಾಲ ಬ್ಲಾಕ್ ಕಾಂಗ್ರೆಸ್ದ ಸರ್ವ ಧಮ್ಯರ್ನ ಪರವಾದ ಬ್ಲಾಕ್ದ ಅಧ್ಯಕ್ಷರಾದ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಸೈಗೋಲಿ ಮೇರ್ನ ನೇತೃತ್ವಡು ಅಂಚನೆ ನಮ್ಮ ಕ್ಷೇತ್ರದ ಶಾಸಕರು ಸರ್ವ ಧಮ್ಯರಿಗೆ ಭಾರಿ ಪ್ರೀತಿ ಪಾತ್ರ ಶ್ರೀ UT ಖಾದರ್ನ ನೇತೃತ್ವಡು ಇನಿ ಗೆಜ್ಜಗಿರಿ ನಂದನ ಬೆತ್ತಲೆ ಕೋಟೆ ಚೆನ್ನೈನ ಮೂಲ ಸ್ಥಾನ ಆಪಿನಂಚಿನ ಆ ಬೃಹತ್ ಬ್ರಹ್ಮಕಲಶೋತ್ಸವಗೂ ಸರ್ವ ಧರ್ಮೀಯರ ಪರವಾದ ಎಂಕಲ್ನ ಮಾತೆಲ್ಲ ಭಕ್ತಿಪೂರ್ವಕವಾದ ಕೊರ್ಪುನಂಚಿನ ಈ ಹಸಿರು ಹೊರೆ ಕಾಣಿಕೆ ಈ ಕ್ಷೇತ್ರಕ್ಕೆ ಸಂದನೆ ಈ ನೇಟು ಭಾಗವಹಿಸಿದಂಥ ಮಾತಾ ಧರ್ಮೀಯರಿಗೆಲ ಆ ಕೋಟೆ ಚೆನ್ನೈರು ಬೆಮ್ಮೇರಿ ಅಂಚನೆ ದೇವಿ ಬೈದಿದಿ ಸಾಯನ ಬೈದ ಅಂಚನೆ ಅಂತ ಕ್ಷೇತ್ರದ ಮೂಲ ದೈವನ ಧೂಮವತಿನ ಮಾತಾ ಅನುಗ್ರಹ ಆಶೀರ್ವಾದ ನಿತ್ಯ ನಂಗೆ ಉಪ್ಪಡು ಆರೋಗ್ಯ ಸಂಪತ್ತು ವೃದ್ಧಿ ಅವಡು ನನ್ನಾತ್ ನೆನೆಸಿದಂಚಿನ ಕಾರ್ಯ ಈ ಧಾರ್ಮಿಕ ಕ್ಷೇತ್ರಗೂ ನಮ್ಮ ಕೊರ್ಪುನ ಕೊಡುಗೆ ನನ್ನಾತ್ ಜಾಸ್ತಿ ಅದು ಉಪ್ಪಡು ಅಕಲ್ನ ಅನುಗ್ರಹ ನಿತ್ಯ ನಿರಂತರ ನಮ್ಮ ಮಿಂತ ಉಪ್ಪಡು ಪಂಡದು ಶ್ರೀ ಯಾನ ಮಾತೆರ್ನ ಪರವಾದಲ ಕೋಟಿ ಚೆನ್ನೈರಿಗೆ ಮೂಲ ಎನ್ನ ಭಕ್ತಿ ನಮ್ಮನ್ನು ಸಲ್ಲಿಸ ಒಂದು ಎನ್ನ ದೊಡ್ಡ ಪಾತ್ರ ಅಂತ ತುಂಬ ನಮ್ಮ ಅಧ್ಯಕ್ಷರು ದಿನಟ್ಟು ನಮ್ಮ ಈ ನಂದನ ಬಿತ್ತಲು ಗೆಜ್ಜೆಗಿರಿ ನೇತ ಒಂಜಿ ಹೊರೆ ಕಾಣಿಕೆ ನೆನೆ ಎಂಕ್ಲಿ ನೆಂಜ್ಕೊಳೋದಿಲ್ಲ ಎಂಕ್ಲ ಉಳ್ಳಾಲ ಬ್ಲಾಕ್ ಕಾಂಗ್ರೆಸ್ ಒತ್ತಿದ್ರು ಈ ಒಂಜಿ ನೆಟ್ಗೆ ನಮ್ಮ ಈ ಕ್ಷೇತ್ರದ ಶಾಸಕರು ಅಂಚನೆ ಉಸ್ತುವಾರಿ ಸಚಿವರ ಮಾಜಿ ಸಚಿವರಾಯನ UT ಖಾದರ್ನ ಈ ಒಂಜಿ ನೇತೃತ್ವಡು ಎಂಕ್ಲಿ ಈ ಒಂಜಿ ಹೊರೆ ಕಾಣಿಕೆನು ಇಡೀ ಸಂದವೊಂದಿಲ್ಲ ಗೆಜ್ಜೆಗಿರಿக்கு ಈ ಸಂದರ್ಭಡು ಎಂಕಲು ಮುಳು ಬತ್ತನಂಚಿನ ಮಾತ ಒಂಜಿ ಹಿಂದೂ ಮುಸ್ಲಿಂ ಕ್ರೈಸ್ತರನ ಮಾತೆರ್ನಲ್ಲ ನೆಟ್ಟು ಈ ಒಂಜಿ ಹೊರೆ ಕಾಣಿಕೆಡು ಪಾಲುಂಡು ಅಂಚನೆ ಈ ನಮ್ಮ ಗೆಜ್ಜಗಿರಿ ನಂದನ ಬಿತ್ತಲು ಕೋಟಿ ಚೆನ್ನೈರ್ನ ದೇವಿ ಬಾಯ್ದಿನ ಮಾತ ಎಂಕ್ಲ ಈ ಒಂಜಿ ನಮ್ಮ ಎಂಕ್ಲ ನೆಕ್ ಈ ಮಾತ ಸರ್ವಧರ್ಮೀಯರಿಗಳ ಆ ಒಂಜಿ ಕ್ಷೇತ್ರದ ಒಂಜಿ ಎಂಕ್ಲಿಗೆ ಕೃಪೆ ಪಣ್ಣದು ಎಂಕ್ಲ ಮಿತ್ತುಗಳ ಎಂಕ್ಲ ಒಂಜಿ ದಿನ ಎಂಕ್ಲು ಆ ಗೆಜ್ಜೆಗಿರಿಕೆ ಎಂಕ್ಲು ಮಾತಾ ಎಂಕ್ಲ ಸರ್ವಧರ್ಮೀಯರೆಲ್ಲ ಪೋಪ ಪಣ್ಣದು ಈ ಸಂದರ್ಭ ಪಣ್ಣದು ಎನ್ನ ರಡ್ಡು ಪಾತ್ರ ನಮ್ಮ ಪವಿತ್ರವೈನ ನಮ್ಮ ಕ್ಷೇತ್ರಡೆ ಒಂದು ಅಯ್ಯಪ್ಪ ದೇವಸ್ಥಾನದ ವಟಾರೊಡ್ದೀನಿ ನಮ್ಮ ಉಲ್ಲಾಲ ಬ್ಲಾಕ್ ಕಾಂಗ್ರೆಸ್ದ ಅಧ್ಯಕ್ಷರಾಯನ ಸಂತೋಷ್ ಕುಮಾರ್ ಶೆಟ್ಟಿ ಅಂಚನೆ ಎಂಗಲ್ಲ ಮಾಜಿ ಉಸ್ತುವಾರಿ ಶಾಸಕರಾಯನ UT ಖಾದರ್ನ ಅವ್ರನ್ನ ಮಾರ್ಗದರ್ಶನೋಡಿನಿ ಮಾತ ಧರ್ಮದ ಕುಲು ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಆಶೀರ್ವಾದಡು ಅವ್ರನ್ನ ತತ್ವ ಎಂಚ ಉಂಡ ಅಂಚನೆ ಮಾತ ಧರ್ಮದಗಳು ಒಟ್ಟಾದ ಇನಿ ಗೆಜ್ಜೆಗಿರಿಗೆ ನಮ್ಮ ಒಂದು ಎಲ್ಲಿಯ ಮಟ್ಟದ ಒಂಜಿ ಪ್ರಸಾದ ಲೆಕ್ಕ ಒಂಜಿ ಹೊರೆ ಕಾಣಿಕೆಯನ್ನು ದತ್ತಬೋಪ ಒಂದು ಇನಿ ಎಂಕ್ಲಿಗೆ ಮಸ್ತ್ ಸಂತೋಷ ಆಪುಂಡು ಕರ್ನ ಸರ್ತಿ ಎಂಕ್ಲು ಕಟೀಲಿಗೆ ಅಂಚನೆ ಅಮ್ಮೆಂಬಳ ಉರುಸುಗು ಐತೊಟ್ಟಿಗೆ ಇತ್ತೆ ನಮ್ಮ ಗೆಜ್ಜೆಗಿರಿಗೆ ನನ್ನ ಬರ್ಪಿನ ಸೋಮೇಶ್ವರ ಇಂದೆಕ್ಲ ಬ್ರಹ್ಮಕಲಶೋಗ್ಲ ಎಂಕ್ಲೊಂದು ಇಂಚನೆ ಒಂಜಿ ಹೊರೆಗಾಣಿಕೆ ಕೊಣಪುನ ಯೋಜನೆ ನಮ್ಮ ಬ್ಲಾಕ್ದ ಅಧ್ಯಕ್ಷರು ಪಾಡೊಂದೇರು ಅಂಚೆ ಅದುಪ್ಪುನಾಗ ಇಂದಕ್ಕೆ ಏರ್ಪುರ ಸಹಾಯ ಕೊಡ್ತಾರೆ ಅಕ್ಲೆಗೆ ಮಾತರಿಗಿಲ್ಲ ಕೋಟಿ ಚೆನ್ನೈರು ಅಂಚನೆ ಗೆಜ್ಜೆಗಿರಿ ಬ್ರಹ್ಮಶ್ರೀ ನಾರಾಯಣ ಗುರುಕುಲ್ನ ಮಾತರಿಗಿಲ್ಲ ಕೃಪೆ ಅಕ್ಲ ಮಿತ್ತರು ಉಪ್ಪಾಡು ಪಂಡದು ಯಾನು ದೇವರೆಡ ಆ ಭಕ್ತಿಲೆಡೆಯಾನು ಪ್ರಾರ್ಥನೆ ಮಾಡ್ತಂದು ಅಮೃತ ತೀರ್ಥೋಡು ಜೀವ ಕೊರ್ಕೊಲೊಯೆ ದೇಹಿ ಉಲ್ಲೊಲೊಯೆ ಜೀವ ಕೊರ್ಕೊಲೊಯೆ ಕುದುರು ಕುಂಟಲ ಅಡರಿ ಪಾಡಿಡು ದೇಯಿ ದಿಪ್ಪಾನ ಕೊಯ್ಲೆ ಉರ್ತುಂಡು